ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೇನುವೆ. ಇನಿ ಕಾಂಡೆ ಎಂಕಲ ಅಪ್ಪದಡ್ಡಿಗ್ ಅರೆ ಕಡೆ ದಿತ್ತಿರ ಅಕ್ಕ ಅಂಚ ಇನ್ನಿತ್ತೆ ಕಾಂಡೆ ಮೈತೊಂದುಲ್ಲ ಅಂಚಿಡ್ ದೊಡ್ಡಮ್ಮ ಚಾ ಮಂತೊಂದುಲ್ಲೆರ್. ಅಪದಡ್ಡಿಗ್ ಮಸ್ತ್ ಬಂದೆತ್ತುಂಡು ಅಂಚ ಬೊಕ್ಕ ಅಂಚಿಡೊಂಜಿ ತವದಿದ್ ಐಟ್ಲ ದೋಸೆ ಮೈಪರೆ ಮೈತ ರಡ್ಡ್ ಮುಜಿ ದಾಯೆ ಅಪದಡ್ಡಿಯನೆ ಮೈತೊಂದು ಕುಲುಂಡ ಮಸ್ತ್ ಲೇಟ್ ಆಪುಂಡತೆ. ಐಕ್ ಒಂತೆ ಬಂದದ ಒಂತೆ ದೋಸೆ ಮಿತ್ತ, ಒಂತೆ ಬಂದದ ಅಪದಡ್ಡಿಯ ಮಂತ ಅಣಿ ಮಸ್ತ್ ಬರ್ಸ ಕಾಂಡೆ ಕಾಂಡೆ ಮಸ್ತ್ ಬರ್ಸ ಬರೋಂದಿತ್ತುಂಡು. ಅಪದಡ್ಡಿಯ ಯಾನೆ ಮಂತಿನ ಅವು ಮಾತ್ರ ಸರಿಕಟ್ಟ ಲಕ್ಕೊಂದಿಜ್ಜಾಂಡು ಸ್ಟಾರ್ಟಿಂಗ್ ಉಲ್ಲ ಕಾವಲಿ ಸರಿಕಟ್ಟ ಬೆಚ್ಚಾತ್ ಜದಾದನ ಅಂಡ್ ಅಪದಡ್ಡೆ ಏಪ ಯಾನ್ ಮನ್ಪುನಗಲ ನಡೂತ ಮೂಜಿ ಗುಂಡಿ ಉಂಡತೆ ಐತ ಅಪ್ಪ ಮಸ್ತ್ ಕಾಯಿ ಉಂಡು ಬೊಕ್ಕ ಬರಿತವು ಕಾಯಿ ನೇಯ್ಜಿ ಅಂಚನೆ ಆಪುನು. ಅಂಚ ಎಂಚಲ್ಲ ಮಂತ್ ಮುಗಿತ್ತೆ ಅಂಚಿಡ್ ರಡ್ಡ್ ಮೂಜಿ ದೋಸೆ ಮೈತೆ ಬೊಕ್ಕ ಇಂಚಿಡ್ ಅಪದಡ್ಡೆ ಮಂತೆ ಅಪಗರಪ್ಪ ಬಂದ ಖಾಲಿ ಆಂಡ್ ಬೊಕ್ಕ ಯಾನ್ ಡ್ಯೂಟಿಗ್ ಪಿದಾಡ್ದು ತೂಲೆ ನಿಕುಲು ಬರ್ಸ ತೋಜದೆ ಎಂಚಿನ ಬರ್ಸ ಇತ್ತಂಡು ಆನಿ ಏನ ಬರ್ಸ ತುಲೆ ಬರ್ಸ ಓ ಉಂದುತ್ತುಲೆ ಗೈಸ್ ಉಂದಿ ಅನಿತೆ ಪೋಪುನ ಮಾರ್ಗ ನೆಟ್ಟೆ ಪೋಡಿ ಅನಿತೆ ನೀರು ಯಾ ಮಿತ್ರತೆ ಮಾರ್ಗ ಫುಲ್ ತೋಡಾತು ಯಪ್ಪ ನೀತೆ ಎಂಚ ಪೋಪುನ ಸ್ವಲ್ಪ ಗುಂಡಿಂದ ಗೊತ್ತಾದ ಒಂದೇ ಆಯ್ತು ಪೋಪುನ ಫುಲ್ ಗುಡ್ಡೆದ ನೀರು. ಹಾಯ್ ಗಾಯ್ಸ್, ಇಂಚಿನ ಬರ್ಸ ಇತ್ತೆಲ್ಲ ಬರೋದುಂಟು ಬರ್ಸ ಒನ್ನಗಂತೂ ಜೋರಿತ್ತುಂಡು. ಶಾಲೆಗೇನಿಲ್ಲ ರಜೆ ಜೋಕ್ಲೆ ಗೊಜ್ಜಿ ಜಾಲಿ ಎಂಕ್ಲೆಗ್ ರಜೆ ಇಜ್ಜೆ ಎಂಕ್ಲೆಗ್ಲ ರಜೆ ಬೋಡಿತ್ತು ಈ ಬರ್ಸ ತುನಗ ಬೊಡ್ಚಿ ಬರ್ಪುಂಡು ಬೊಡ್ಚಿ ಇಲ್ಲಡೆ ಕುಲ್ಲುಗ ಅಂದಾಪುಂಡು ಲಕ್ಕರ್ಲ ಒಂಥರ ಜಿಪ್ಪುಗ ಅಂದಾಪುಂಡು ಬರ್ಸ ಚಿಮ ಇನ್ನು ಚಳಿ ಬರ್ಸ ಅಂಚ ಬತ್ತದನ್ನ ಅರ್ತದ ಒರೆಸದು ದೀಪದೀದು ಪುರಾಂಡ್ ನಾ ಇದು ಕಿನ್ನಿ ಉಂಡದೆ ಪಾಪ ಒಂಜೆ ಉಂಡಲ್ಪ ಗುಲ್ತೊಂದು ಉಂಡು ದಾದನ್ನು ಗೊತ್ತುಜಿ ಅಂಚೆ ಗುಂಡಿ ಉಂಡು ಐಕು ಬೂಡ್ತುಂಡ ಏನಂದೆ ಗೊತ್ತುಜಿ ಅವಸ್ಥೆ ಬರ್ಸಲ ಅಂಚಿಡು ಓಡು ಟೂಡು ಒಂಜೆ ಕಿನ್ನಿ ಕುರೆತೊಂದುಂಡು ಅವಳ ಮಿಕ್ಕಿಡ್ದು ಬತ್ತೀನಿ ಏನ ಇದು ಗೊತ್ತುಜ್ಜಿ ತೂಕಲ್ಲ ಕುರೆಪುನ ಕೇಳು ಬಿಡೆ ಮುಟ್ಟ ಬರುಸನೆ ಫುಲ್ಲು ನೆಡೆ ಫುಲ್ಲು ಸಂಡಿ ತೂದು ಬತ್ತ ಒಂಜಿ ಕಿನ್ನಿಪ್ಪುನು ಅವಳ ಕಡಿಯಾನ ಅಡುಪುನಾಗ ಮಿತ್ತಿಡ್ದು ಬತ್ತೀನಿ ಮಿತ್ತು ಮಾರ್ಗೊಡ್ದು ಬೊಕ್ಕ ರಡ್ಡಿಜ್ಜಿ ಅಂಚದ ಅವಿತ್ತೆ ಬುಲ್ಪುನು ಪಂಡ ಮೂಜಿಲ ಒಟ್ಟಿಗೆ ಬುಲ್ತೋ ಅಂದ ಗೊಬ್ಬೊಂದಿತ್ತತೆ ಅಂಚೈತೆ ಒಂಜಿ ರಡ್ಡ್ ಅವು ಕಿನ್ನಿನ ಕಂತದು ಬೊಗ್ಗಿ ನೆಟೆ ಕುಲ್ಲು ನೆಂಗಲ ಅಂಗಡ್ದು ಎದುರು ಐಟೆನೆ ಬುಡಿಯ ದ ಪಂಡ ಬುಲ್ಪುನತೆ ಜೋರ್ ಬುಲ್ಪುನು ಗೊಬ್ಬೆನೆ ದಿಕ್ಕು ಐಕೆ ಬೊಗ್ಗಿನ ಕೈತಲ್ ಬುಡಿಯ ಇತ್ತೆ ಬೊಗ್ಗಿನ ಕೈತಲ್ ಕುಲೋ ಒಂದುಂಡು ಮನಿಪ್ಪಂತೆ ನನ್ನ ರಡ್ಡ್ ದೂರ ಪೋತ ನಾನು ಮಾರ್ಕೆಟ್ ದಂಚಿಪುರ ಐಕಲಿತ್ತ ಚೂರು ಮಲ್ಲ ಆಯ್ತೆ ಅಂಚಿಂಚಿ ಪೋಪ ಅಂಚ ಗೈಸ್ ಕಾಂಡೆದ ಅವೋ ಉದಾಸಿನ ಬರ್ಸಂಡ ಉದಾಸಿನ ನೀ ಜಾಸ್ತಿ ಯಾನು ಅಡ್ಡೆ ಕನದೆ ಒಂಚೂರು ಬೊಕ್ಕತಿ ನೋಡು ಬೊಕ್ಕ ವೀಡಿಯೋ ಎಡಿಟ್ ಮಾಡ್ಕೊಡು ಇಲ್ಲ ಸ್ವಲ್ಪ ಇವತ್ತು ಶೋಕು ನೀರು ಏನು ರಜೆ ಇಟ್ಟಿದ್ದು ದೊಡ್ಡ ಫುಲ್ಲು ವೀಡಿಯೋ ಅಂದು ಪೂರ ಕೊಡೆ ಪೋದು ನೀರುದ ಏನು ತೋಡು ಕಂಡ ಒಂಜೆಲೆಗೆ ಆತನು ಮಾರ್ಗ ಪೂರ ಅಂಚ ಗೈಸ್ ತುಕ ಬೊಕ್ಕಂಡ ಮಧ್ಯಾಹ್ನ ಅಂಡ ತಿಕ್ಕುವೆ. ಹಾಯ್ ಗಾಯ್ಸ್, ಇತ್ತೆ ಮಧ್ಯಾಹ್ನ ಉನ್ನಸದ ಟೈಮ್ ಯಾನಿ ಟಿಫಿನಿಗೆ ಕರೆಂಟ್ ಇತ್ತಿಚ್ಚಿ ಕಾಂಡೆ ಚಟ್ನಿ ಕಡೆಯರೆಂದನಗ ಕರೆಂಟ್ ಪೋಂಡು ಸೊ ಅಂಚ ಸಾಂಬಾರ್ ಕನಾರೆ ಪಿದಾಡ್ನಿ ಚಳಿ ಇಟ್ಟು ಪಿದಾಯ ಪೋಪುದು ಬುಡ್ಚಿಂದಾಪುನು ದಸ್ಸಿನಾಪುನು ಅಂಚ ಸಾಂಬಾರ್ ಬೋಡತ ಅಂಚ ಪೋಯಿಂದ ಅಕ್ಷತಲ್ಲ ಬರ್ರೆ ಪಂಡೆ ಬೊಕ್ಕ ಅವು ನಾಯ್ದ ಕಿನ್ನಿ ಪಂಡತೆ ರಡ್ಡೈಕಲ್ ಅಲ್ಪತೆ ಕೆನರಾ ಫರ್ನಿಚರ್ದ ಅಲ್ಪ ಎದುರು ಸೈಡ್ ಇತ್ತ ಇನ್ನು ಕನತು ಬುಡಿಯ ಮೂಲೆ ಎಂಕಂಡೆ ಮತ್ತೆ ಗೊಬ್ಬೊಂದುಲ್ಲೇರು ಅರ್ಧ ಬಾಕಿಲ್ ಪಾರ್ದುಂಡು ಉಲೈಡ್ ಉಂಡು ಬಾಕಿಲ್ ಅರ್ಧ ಓಪನ್ ಉಂಡು ನಾನು ಸೀದಾ ನೆಟ್ಟು ತೂನಾಗ ನಾಯ್ದ ಕುಕ್ಕುರ ಐತೈತೆ ನಂಗೆ ಪಿಂಕಲ್ ಗಿಂಚಕೋತು ಗಿಡ ಮೂಲಿತ್ತು ಮಾರತೈತೆ ಓ ತೂರ್ಲಾಗೆ ನೋಡಾಯ್ತಾ ಬಂದ್ವಿ
ಸಾಂಬಾರ್ ತರ್ತೀನಿ ನೋಡು ಸಾಂಬಾರ್ ನೋಡಿ ಇರ್ ಕೋಯ್ತಾರ ಅವಳು ಅಂಜು ಬಾಕಿಲು ಓಪನ್ ಇತ್ತು ಅಂತ ಯಾವ್ದಿಲ್ಲ ಗಬ್ಬುಂತಿಲ್ಲ ಮುಜ್ಜನ ಸೊ ಕತ್ತಲೆ ಜಾಲಿ ಗಾಯ್ಸ್ ಹಿಂಗಲ್ಲ ಮಧ್ಯಾಹ್ನದ ಟ್ರಿಪ್ ಸಾಂಬಾರ್ ಮುಂಚಿನ ಪೋಕಂದ ಸೀದಾ ಯಾನಂಚೂರು ಬನ್ನತಿ ಬಸ್ಸ ಬರ್ರ ಊರು ಅಂಚ ಬನ್ಯ ಎಂಗಾಲ್ ಕುಲ್ಲರ್ನ ರೂ ಒಂದು ಹೆಲ್ತ್ ಸೆಂಟರ್ ಆಳ್ವಾಸ್ ತೋಜಲ್ ಇಂಚ ಇಂಚ ತೋಜು ಅಂತೆಂದು ಪಂಡದು ರೋಡುಗು ಬೆಚ್ಚುಂಟು ಪಂಡಿಯೇ ಬೆಚ್ಚುಂಡಿಯೇ ಗಾಯ್ಸ್ ಸಾಂಬಾರ್ ಬತ್ತುಂಡು ಬೆಚ್ಚು ಅಕ್ಷತ ಅಡೈತೆ ಪೊಲೀಸ್ ಪಾತಿರ್ನತ ಅಕ್ಷತ ಮಲ್ಲ ಯಾನ ವೀಡಿಯೋ ಆಯ್ತು ಆ ವೀಡಿಯೋ ಆಯ್ತು ಗೈಸ್ ಪುದರ್ ಗೊತ್ತುಂಡ ಇಜ್ಜ ಮಾತ್ರಲ್ಲ ಏನ ಪೆಟ್ ನೇಮೇ ಗೊತ್ತುಂಡು ಅಮ್ಮಿಗೊಂತೆ ಕಮ್ಮಿ ಅರೆಗ ಪೆಟ್ ಉಂಡು ಗಾಯ್ಸ್ ಮಾತಾಡ್ತದೆ ಅರೆ ಅಳ ಅಳ ಐಕದ ಅವಳು ಕೈ ಕೊಯ್ದು ನಾಯ್ದ ಕಿಂದಿನ ಕಂತ ಬಿಟ್ಟ ಐಕಲು ಇಂಚೇ ಬರೋದಿಲ್ಲ ಅವಿತ ಒಂದು ಓಪನ್ ಆಪ್ನತ ಬೊಕ್ಕ ಅಂಚಿ ಓಪ ಇಡೆ ಮುಟ್ಟ ಬರ್ಪುನು ಅಕ್ಷತ ನೆರ್ಪುನು ಇನಿ ಅಂಚೂರು ಎಂಗ್ಲನ ಒಂದು ಟಚ್ ಅಂಡ್ ಕೈ ಚೂರು ಟಚ್ ಅಂಡ್ ಎಂಗ್ಲ ಅಂಚಿರ್ದು ಪತ ಹತ್ತತ ಮೋಜು ಮಂತತ ಖುಷಿ ಅಂಡ್ ನೀಲಾಡ ಒಂದಿಲ್ಲ ಉನ್ಕ ಒಂದು ಪತ್ತಂಪದೆ ತಿನ್ನಂದಿಲ್ಲರ ದೇ ತಿನ್ನೆ ಗಟ್ಟಿದೆ ಉಂಡ ಕಜಿಪು ಒಂದು ಏನ ಸಾಂಬಾರಿ ಎಂಕಲ್ ಹೋಟೆಲ್ ತಗೊಂಡು ಹೋಟೆಲ್ ವೆಜ್ ಸಾಂಬಾರ್ ಅವು ಕರೆಂಟ್ ಇಜ್ಜನ್ ಕಾಂಡೆ ಅಂಚ ಅತ್ತಪ್ಪ ಅಕ್ಕದೇ ನಿಂದನ ಕೋರಿದತ್ತು ಪರಡದ ಎಂಚ ಬರ್ಸಂಚ ಯಾವ ವರ್ಷ ಯಾವ ನೀರು ಖಾಲಿ ಆತಂಡ ಇನ್ನೆಂತ ಕಮ್ಮಿ ಅದೇ ವರ್ಷ ಕಾಂಡೆತ್ತು ಮಾತ್ರ ನಾಲ್ಕು ಕಂಟಿನ್ಯೂ ಬರೋಡು ಅಂಚೆನೆ ಇಜಿಂಡಲ್ಲ ಕಂಟಿನ್ಯೂ ಬರೋಡು ಅದು ದರಿ ಸ್ವಲ್ಪ ತಿರ್ತೀನಿ ಅಕ್ಕ ಬನ್ನ ಬಲ್ಲ ತಿಕ್ಕೊಂಡ ಕಡ್ಲೆಗೆರೆ ತಮಿಳ್ದುಂಡ ತಮಿಳ್ದು ಮಾರ್ಗೋ ಬರ್ಪುಂಡವು ಅಂದ ಅಂದ ಆಯ್ತು ತಮಿಳ್ದು ನೀರು ಹಂಚು ಹೋಗು ತಮಿಳ್ ನಿಕ್ಲಿ ಇಲ್ಲ ಅಡ್ಕುಲ್ಲು ಇಲ್ಲ ರಜಾ ತಮಿಳ್ ಆಡ್ ಇಲ್ಲ ಅಡ್ಕುಲ್ಲು ಇಲ್ಲ ರಜಾ ಅಂತ ಎಂಕಲ್ ನಲ್ಪ ಅಂಚಪಟ್ಟಿಚ್ಚಿ ಎಂಕಲ್ ನಲ್ಪ ಪೂರ್ತಿ ಅಂಡ ತೋಡು ಕಂಡ ಅವೇ ಏನ ಬರ್ಪು ನೀರು ಎಂಕ್ಲೆ ಬರ್ಪು ಅಂದೇ ದಿನ अन्य दिन का लेಕ್ಕ ಅದೊಂದು ರೇಗಲು ವೈದ್ಯ ಮಧ್ಯಾಹ್ನ ಕೋಡಲ ವೈದ್ಯ ಅವರ ಇಜಿಂಡಲ್ಲ ಏನಿತ್ತು ಪಿದಾರ್ ಪೂಜಾತ ಇಜಿನ 100 ಸಲ ಪಿದಾರ್ ಅಂತ ಅಂಗಡಿ ಇತ್ತು ಚಾಲಿ ಇತ್ತು ಮೂಲ ಇಂಟರ್ನೆಟ್ ದಿನಕ್ಕೆ 2 GB ಖಾಲಿ ಅದು ಕೂಡ 2 GB ಪ್ಯಾಕ್ ಪಾಡ್ನೆ 5G ತಿಕ್ಕು ಜೆತ್ತೆ 5G ದಿಕ್ಕ ನವೀನ ಸ್ಲೋ ವರ್ಕ್ ಆಬಸ್ 5G ಇಂದಿಚ್ ಜಗ್ಗನ ಸ್ಟೇಟಸ್ ಪೂರ ಜಾಸ್ತಿ ಆತನ ಜಗ್ಗನ ಸ್ಟೇಟಸ್ ಒಂದು ಐಕ ಉತ್ತಮ ಬೇತೆಲ ಸ್ಟೇಟಸ್ ಬರ್ಬುಜೆ ಬೇತುಂಡು ಇದು ಮೂಜಾ ಈರ್ನಂಡು ಬಕ್ಕ ಎನ್ನ ಮಾಮಿನ ಮಗನ್ನುಂಡು ಚಿಕ್ಕಮ್ಮನ ಮಗನುಂಡು ಹೌದಾ ನೆರಡ ಕಾಂಟ್ಯಾಕ್ಟ್ ಆತ್ ಕಮ್ಮಿಯಾ
எனக்கு 130 ಅಂತ ಸ್ಟೇಟಸ್ ಅದು ಕೊಂಚನ ಎಂಕಲ ತಿಕ್ಕೊಂಡು ಏನ್ ತೂಪಿಚಿ ಮಾತ್ರ ಸಾಕಾಗ್ಬಿಡ್ತು ಅಕ್ಕ ಪೊರ್ಲುಗೆ ಅಕ್ಕಗ ಇನ್ನ ಕಮೆಂಟ್ ಬೈತಂದೆ ನ್ಯೂಸ್ ಎಡ್ಡೆ ಪಾತೆರ್ವೇರು ಇನ್ನೇನ್ ಜನಕ್ಕೆ ಅಂದು ಅಲ್ಲಿ ಪೂಜಾರ್ತಿ ಅಂದು ಏರೇನ್ ಬೇರೆನಾ ಅಕ್ಕ ಲೈನ್ ಊರೊಂದುಂಡು ಹುಜಾರ್ದಿಯಾ ಅಲ್ಲ ಆಯ್ ನಾಲ್ದಲ್ಲ ಆರೆ ಆಯಂದೆ ಬಂಡೆ ಬೊಕ ಬನ್ನೆ ವಿಶೇಷಪುರ ವಿಶೇಷಂಕಲ ದಾವಲಿಜಿ ಚಳಿ ಬರ್ತದಂಡು ಬರ್ಸೋಗು ಸರಿ ಬತ್ತು ಫೋನ್ ಅವು ಬಿದ್ದೆ ಬಾಕಿ ಬಾರ್ದು ಕುಲ್ಲಿನ ಇತ್ತೆ ಬಲೆ ಕಂಡೆ ಬತ್ತಿಜೇರು ಕಾರೆ ಚಕ್ಕುಲಿ ಕೊಡ್ದು ಕಡಪತ್ನೆ ಅವೇ ಎಂಬತ್ತು ವಂಚನೆ ಹೋದು ಬರ್ತಾರೆ ಬಾಯ್ ದನಿ ಬತ್ತೇರು ಈರು ಕೊಡ್ಚಾರೆಂದು ಅಕ್ಕ ಚಕ್ಕುಲಿ ತಿನ್ಪು ಸೇರಿಕೆ ಈರೆ ಕೊನೊಂದು ಕೊರಡಿತ್ತು ಲಕ್ಕರ್ ನೀತಿ ಇಜ್ಜಿಂದಲ್ಲ ಪನೊಂದಿರ್ಲೇರು ಅಪರೂಪ ದಾನೆ ಮೂಜಿ ದಿನ ಬೈದಿದ್ದಾರೆ ಈ ಬರ್ಸ ತುಂಡ ಕುಲ್ಲಿನಲ್ತು ಲಕ್ಕುನು ಬೊರ್ಚಿಂದ ಚಳಿ ಅಂತ ಒಂಥರ ಮಸ್ತ್ ಚಳಿ ಅವನುಂಟು ನಮ್ಮ ಸಾಂಬಾರ್ ಕಟ್ತೀನಿ ಕುರಿ ಕಟ್ಟಿಯನ ಚೂರು ಪಾಡ್ದು ಚೂರೆ ಪಾಡ್ದೆ ಆಜನ ಕೊಸತ್ತೆ ಏಪಲ ಕೊರ್ಪಿನ ಅಂತ ಒತ್ತು ನೋಡು ಗಮ್ಮತ್ತು ಸಾರು ಕೊಡ್ತಾರೆ ಅವ್ರಿಗೆ ಚೂರೆ ಕೊಡ್ತಾರೆ ಏರ ಪೊಸೆ ಜನ ಕತ್ತಲಾಯ್ತು ಜಪ್ಪು ಗಂಡ ಇಲ್ಲಡಣ ಮಣ್ಣಿಕೊಂಡು ಬಿಡ್ತದೆ ಅಂತ ಸಪುರ ಅತ್ತೆ ಅತ್ತೆ ಮತ್ತೆ ಅಲ್ಲಿ ಇಷ್ಟು ಮತ್ತೆ ಅವ್ರು ಇಂತೇನಾ ಶಾಲ್ ಬರ್ತನ್ ಗೈ ಎಲ್ಲಿ ಕೊಡೋದು ಇಷ್ಟವಲ್ಲ ನಿಂಗೆ ಮೇಲೆ ಚಟ್ನಿ ಎಲ್ಲ ತಿಂತಿಲ್ಲ ಸುಂದರ ಮುಚ್ಚೆ ಕರೆಂಟ್ ಬರೋದಲ್ಲ ಅನ್ನ ನಾವು ಮಸ್ತಿದೆ ಅಲ್ವ ನೀವು ವಯರ್ ಉಂಡು ಐದು ಮುಟ್ಟಿದ್ದು ಕರೆಂಟ್ ಬರ್ಕೊಂಡು ಇಜ್ಜಂತ ಓಡಿಗೆ ಬಗೇನು ಅವೆಂಚ ಶಟರ್ ಯಾವತ್ತು ಜಿ ಪೋಲೆ ಅವೆಂಚ ಐಟ್ ಕರೆಂಟ್ ಪಾಸ್ ಹಾಕೊಂಡು ಅಣ್ಣ ತುಕೆ ಹಾಕೊಂಡು ಇದ್ದ ತುಕೆ ಅಣ್ಣ ಇರೋರ ಮುಟ್ಟಲೆ ಬಲೆ ಅಣ್ಣ ಬಲೆ ಮುಟ್ಟಲೆ ಎಂಗ್ಲೇ ಜೋಕ ಇವತ್ತು ಬಂದ್ ಬರತ್ತ ಮುಟ್ಟಲೆ ಅಂತ ಏಪಾ ಐತೆ ಮುಟ್ಲೆ ಎಂಕನದು ಕಂಟೆಂಟ್ ಎಂಗ್ಲೇ ಕಂಟೆಂಟ್ ಹಾಕುಜಾ ಕರೆಗೆ ಅಕ್ಕಾಗಿನ ಹಾಕುದಿಲ್ಲ ಅತ್ತ ಇಟ್ಟು ಕರೆಂಟ್ ಜೆಂಚ ಹಾಕುದು ಇತ್ತೆ ಪೋಟಿಗೆ ಗೈಸ್ ಕರೆಂಟ್ದ ಒಲ್ಲತ್ತೆ ವಯರ್ ಕಟ್ಟಾದ ಬೋರುಂಡು ಏರೇರ್ನ ಜೀವ ಹೋಗ್ಕೊಂಡಲ್ಪ ಅದು ಮಸ್ತ್ ಜಾಗ್ರತೆ ಏತು ಜಾಗ್ರತೆ ಇರ್ತನಲ್ಲ ಯಾವುದು ಇತ್ತಿತ್ತು ನಕಲು ಬಕ್ಕ ಒಳ್ಳೆರ ಇಜ್ಜ ಅಂತ ಪನ ಮೂರನೇ ಆರೊಂಜಿ ಅಶ್ವಿನಿ ಶೆಟ್ಟಿ ಆರೊಂಜಿ ತುಲೆ ಏತು ಮಲ್ಲ ಇಲ್ಲ ಅಕ್ಕಲ್ನ ಏತು ಒಂಜಿ ಕೋಟಿ ಕಟ್ಲದ ಇಲ್ಲಿಗೆ ಆತು ಪೂರ ಇತ್ತದಿಲ್ಲ ಅವ್ರು ಮಸ್ತ್ ಫೇಮಸ್ ಇತ್ತೇರು ನೆಟ್ ಯೂಟ್ಯೂಬ್ಡು ಇನ್ಸ್ಟಾಡು ಮಸ್ತ್ ಮಸ್ತ್ ಬೇಜಾರಂಡ ತೀರ್ನ ಅದೇ ಮಸ್ತ್ ಬೇಜಾರ ಅವು ತೀರ ನೋಡಿ ತೀರ ಈ ನಾಲ್ಕು ಕನ್ನಡ ಸಾಧ್ಯ ನಮ್ಮನ್ನ ರಾತ್ರಿ ಜೆಸ್ತಿತ್ತೇರು ಕಾಂಡೆ ಲಕ್ ತುನ ಲಕ್ ತುನಾಗ ಹಾಕಲು ಇಜ್ಜಿರು ಅಂತ ಅಕ್ಲೆಗೆ ಗೊತ್ತಪ್ಪ ಎಂಕಲ್ ಕಾಂಡೆ ಎಲ್ಲ ನನಗೆ ಇಜ್ಜ ಅಂದು ಟೆನ್ಷನ್ ಲೈಫ್ ನರಮಣ್ಣ ಐಟ್ಲ ನಮ್ಮ ಗಲಾಟೆ ಅವು ಒಂದು ಪಾರಾಯಣ ಆಯ್ತಾ ಅಂಡತೆ ಅಕ್ಲೆ ನಲ್ಲ ಲೈಫ್ ಉಂಡು ಜೊತೆಲಿ ತೀರ್ನಲ್ಲ ಮಸ್ತ್ ಬೇಜಾರಣ್ಣ ಆರು ಸೋಷಿಯಲ್ ಮೀಡಿಯಾ ಮಸ್ತ್ ಆಕ್ಟಿವ್ ಇದ್ದಾರೆ ರೀಲ್ಸ್ ಪೂರ ಜಾಸ್ತಿ ಯೂಟ್ಯೂಬ್ ಲೆಕ್ಕಂದ್ರೆ ಸುಮಾರು ಚಾನಲ್ ಇಷ್ಟ ಆಗ್ತದೆ ಯಾನ್ ಇಷ್ಟ ಆಗ್ತದೆ ಯೂಟ್ಯೂಬ್ ಯಾನ್ ಇತ್ತು ಇತ್ತೆ ಬರೋದು ಕಣ್ಣತ್ತೆ ಮಾತೆಲ್ಲ ಕೂತಾರಲ್ಲ ಇಲ್ಲ ಲಂಚನ ಎತ್ತದೆ ನಮ್ಮ ಮಂತಿಪ್ಪು ಆತ ಕೂಡ ಅದೇ ಎಲ್ಲ ನಮ್ಮನೆ ಇಜ್ಜಂಡ ಹಾಯ್ ಫ್ರೆಂಡ್ಸ್ ಯಾನ್ ಇಲ್ಲಡೆ ಬತ್ತೆ ಇಲ್ಲಡೆ ಬತ್ತದು
ಪೂರ ಆಂಡ್ ಬೆಚ್ಚ ನೀರು ಪೂರ ಪಾಡಿಯ ಗಂಜಿ ಮಾಮಿ ದೀತಿತ್ತೇರು ಕುಕ್ಕರ್ಡ್ ಆಂಡಲ ಕತ್ತಲೆ ಆಂಡ್ ಮಾಮಿಡ ಚುಪ್ಪಾತೆರೆ ಪೊಯ್ನಿ ಅಂಚ ಸೊ ಇತ್ತೆ ಪೋಂದುಲ್ಲ ಯಾನು ನೆಟ್ಟು ಮಸ್ತ್ ಬೊಲ್ಪು ಬೊಲ್ಪು ತೋಜುಳು ಆಂಡ ಫುಲ್ ಕತ್ತಲೆ ಆಯ್ತು ಫುಲ್ ಕತ್ತಾರೆ ನಿಕ್ಲೆ ನೀರ್ದ ಸೌಂಡ್ ಪೂರ ಕೇನೊಂದಿತ್ತು ತೋಡುಡು ನೀರು ಹತ್ತಿತ್ತಂತೆ ಬರ್ಸ ಇದ್ದಿತ್ತೆ ಪರ ಪರ ಬರ್ತಂಡ ಈಗ ಕೊಡೆ ಬಿಟ್ಪಾಯೆ ಬರ್ಸನೆ ಹೋಣ್ ಕೊಡೆ ಬಿಟ್ಪಾನ ಸೊ ನನ್ನ ಪೋದು ತಿಕ್ಕರ ಹಾಕೊಂಡ ಇಜ್ಜ ಗೊತ್ತುಜ್ಜಿ ತೂಕ ತಿಕ್ಕರ ತಿಕ್ಕುವೆ ಒಂದು ಸ್ವಲ್ಪ ಹೋಯಿತ್ತೆ ತೂಕ ದಾದ ಒಂದು ಕೇಯಿ ಪೂರ ಉಂಡತ್ತೆ ಬಿತ್ತದನ್ನ ಫುಲ್ಲು ನೀರು ಬಿತ್ತು ತೇಲೊಂದುಂಡು ಕೇಯ ಕೊಟ್ಟು ಕೇಯಿ ಬೊಕ್ಕ ಫಸ್ಟ್ ಕೊಟ್ಟು ಅಂಚ ಗಾಯಿಸುತ್ತೆ ಪೋಯ್ ಬೊಕ್ಕ ತೂಕ ದೇ ಇಲ್ಲಡೆ ಬನ್ನಾಗ ಅಕ್ಕ ಗೋಲಿ ಬಜೆ ನೀರುಳ್ಳಿ ಗೋಲಿ ಬಜೆ ಮನ್ಪರೆ ರೆಡಿ ಮಂತಿದಿತ್ತೇರು ಅಂಚನೆ ಏರ್ಪುರ ಎನ್ನ ಚಾನಲ್ ನಲ್ಲ ಸಬ್ಸ್ಕ್ರೈಬ್ ಮಂದಿಜರು ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಬಾಯ್ ಟೇಕ್ ಕೇರ್.